ವೆಲ್ಕಮ್ ಟು ಮೈ ಚಾನಲ್. ಪಲ್ಲೆ ವೆಲ್ಕಮ್ ಟು ಮೈ ಮಸ್ತ್ ದಿನ ಅಂಡ್ ಲಾಗ್ ಪಾಡಂದಾನು ಲಾಗ್ ಪಾಡ್ ದಿಜ್ಜಿ ಪಂಡ ಆಯ್ತರ್ತೆ ನಾನು ಬ್ಯುಸಿ ಇರಲೇ ಬಂದು ಸೊ ಹಿಂಗೆ ಪಾಡ್ರೆ ಐಜಿ ಚೂರು ಬ್ಯುಸಿ ಇತ್ತೆ ದಾದ ಪಂಡ ಇನಿ ಡೇ ಬರ್ತದೆ ಸ್ಯಾಟರ್ಡೇ ಇನಿ ಇಂಕ್ಲೆಗ್ ಮುಲು ಫುಲ್ ಇಂಡಿಯನ್ಸ್ ನಕ್ಲು ಮಾತೆ ಇಂಕ್ಲು ಸೆಲೆಬ್ರೇಟ್ ಮಂತೋನುಲ್ಲ ಇಲ್ಲ ದಿವಾಲಿ ಸೆಲೆಬ್ರೇಟ್ ಮಂತೋನುಲ್ಲ ಸೊ ಇನಿ ಅಲ್ಪದ ಲಾಗ್ ಪಾಡೋನುಲ್ಲೆ ಅಲ್ಪ ಎಂಚೆಂಕ್ಲು ಸೆಲೆಬ್ರೇಟ್ ಮಂತೊಂದುಲ್ಲ ಬಂದು ಅಲ್ತಲ ಪಕ್ಕ ಇನ್ನ ಥರ್ಡ್ ಡೇ ಆಫ್ ದೀಪಾವಳಿ ಐತಲೆ ಅನ್ ಲಾಗ್ ಇನಿ ಪಾಡೋನುಲ್ಲೆ ಸೊ ತುಲೆ ಎಂಚೆಂಕ್ಲು ಸೆಲೆಬ್ರೇಟ್ ಮನ್ಪ ಬಂದು ಇನಿ ಫುಲ್ ಟ್ರೆಡಿಷ್ನಲ್ ಡ್ರೆಸ್ ಟ್ರೆಡಿಷ್ನಲ್ ಲುಕ್ ಇನ್ನು ಇನಿ ಪೋಯರುಂಡು ಮಸ್ತ್ ಖುಷಿ ಆಪುಂಡು ಟ್ರೆಡಿಷ್ನಲ್ ವೇರ್ ಮನ್ಪೇರೆ ಮುಲ್ಲ ಅಕ್ಟೋಬರ್ ಮಂತ್ ಮಸ್ತ್ ಬರ್ಸ ಬರ್ಪುಂಗೆ ಮುಲ್ಲ ಬರ್ಸ ಬರ್ಪುಂಡು ಗಾಳಿ ಡ್ರೈವರ್ ಬತ್ತಿ ವನಸ್ಸು ಇರೇನ್ ಶೊಫೇರೇವೆ ನೀ ನಮ್ಮ ಇತ್ತೆ ಹಿರೇನ್ ನಡೆ ಪೋಯಿ ಹೋದಲ್ಪ ಪಟಾಕಿ ಹಾಕಿದ್ ಬರ್ಕ ಅಲ್ಲಿ ಇಂಚಿನ ಅನ್ಕೊಳ್ತು ಹಿಂಗೆ ಪಾಪ್ ಅಂದು ಅವನು ಹಾಕಿದ್ ಬರ್ಕ ಇಂಚಿನ ಅನ್ಕೊಳ್ತು ಕಾಲು ಅಲ್ಲ ರಿಯಾಕ್ಷನ್ ಇಂಚ ಮುಕ್ಕಳು ಮಸ್ತ್ ಪೋಡುವೇರು ಪಟಾಕಿಗೆ ಹಿರೇನ್ ಓ ಎಲ್ನೇ ಪೈಸಿ పాడొచ్చు ఇరేన్ ఇరేన్ విఎన్సి దక్కలే గుడ్ ರೆಡಿ ಆತ ಟ್ರೆಡಿಷ್ನಲ್ ಲುಕ್ ತೋನಿಪರ್ ಮಸ್ತ್ ಖುಷಿ ಆವೊಂದುಂಡು ಸಾರಿ ಪಾಡ್ದು ಪಿದಡ್ ನೋಡೋಣ ಪೋಯಿ ಇನ್ನೇನು ಫೈನಲ್ ಲುಕ್ ಮಸ್ತೆನ ಇಷ್ಟದ ಸಾರಿಯಿಂದ ಗ್ರೀನ್ ಕಲರ್ ಮಸ್ತ್ ಶೋಕ್ ತೋಜೊಂದಿತ್ತು ರಾತ್ರಿಗೆ ಬರೋಡಾತೆ ನನ್ನ ಮಾತ ವೆಯ್ಟ್ ಮಂತು ಒಂದಿಲ್ಲ ಗಬಿ ಸಾತ್ ಅನ್ಪು ನೀರು निकल रहे बोले 2 मिनट हॉस्पिटल है ಸೊ ಮುಲ್ಪತ್ತೆ ರೀಚ್ ಆದ ಅಂಡ್ 9 o'clock ಆತನಿತ್ತ ಟೈಮ್
ಬೈಜೇರು ನಲ್ಲ ಬರೋಡ ಹತ್ರ 8 o'clock ಸ್ಟಾರ್ಟ್ ಇತ್ತೀನಿ ಮುಲ್ಪ ಇಂಕ್ಲು 9 o'clock ಮುಲ್ಪ ರೀಚ್ ಆಯ ಮಾತ ವೇಟ್ ಮಾಡ್ತಲ್ಲ ನನ್ನ ಫ್ರೆಂಡ್ಸ್ನಕ್ಲೆ ಬರ್ರ ಇಂದು ವ್ಯೂಸ್ ಪಿದಾಯ್ದ ವ್ಯೂಸ್ ನಲ್ಲ ಮಸ್ತ್ ವ್ಯೂಸ್ ಇತ್ತು ನಲ್ಪ ನೀರ್ದ ಮಾತ ಬಟ್ ಪೋಯರ್ ಆಯ್ಜಿ ಅಂಚಿ ಅಲ್ಪ ಆದನಾಗ ಬಿಡು ಮುಲ್ಪ ಡ್ಯಾನ್ಸ್ ಸ್ಟಾರ್ಟ್ ಆದಿತ್ತು ಸೊ ನಲ್ಪದ ಬುಡ್ದೆ ನಿಡೆ ಇಂಚಿಗೆ ಡ್ಯಾನ್ಸ್ ಮನ್ಪರ ಇಂಚಿಗೆ ಬತ್ತೆ ಮಸ್ತ್ ಜನತ ಡ್ಯಾನ್ಸ್ ಇತ್ತು ಜೋಕುಲ್ಲ ಮಾತ ಬಟ್ ಮಾತಿನ ವಿಡಿಯೋ ಮನ್ಪರ ಪೋಯ್ಜಿ ಸಾರಿ ಪತ್ತೊಂದು ಮೊಬೈಲ್ ಪತ್ತೊಂದು ಬಂಗ ಒಂತು ನಲ್ಪ ವೀಡಿಯೋ ಮನ್ಪೆರ್ಲ ಅಂಚಿಂಚಿ ಪೋಯರ್ಲ ಬಂಗ ಒಂದು ಮುಂಚೆ ಕಡೆ ಬಾಲೆಲ್ಲ ಗೆದ್ದಿತ್ತು ಬಾಲೆನ್ನೇ ತೊಗೊಂತೇರು ಸೈಕಲ್ ಕುಲ್ದು ಒಂದು ಚುಟ್ಟು ರೇಟ್ ಅಪ್ ನಾಲ್ಕು ವೀಡಿಯೋ ಮಾಡ್ತಿದ್ದು ಪಾಠ इनको फैन दूंगा कांग्रेचुलेशन पानी भाई नया मेड आ रही है नया फैन मिला भाई आपको कौन सी ब्रांड का फैन चाहिए यहाँ रेंज है रोज है भाई ये 200 की लाइन का वापस आएगा 2 लाए पंखा लगा देता हूँ 200 की लाइन नंबर है 22